ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 15/12/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 28/2/2013. ಸೇವೆದ ಜೊತೆ ಜೊತೆಗಿತ್ತು ಸಂಪನ್ನ ಆಪುನ ಪ್ಲಾನ್ ಮಲ್ಪುಲೆ ಕರ್ಮಾತೀತ ಆಪುನಂಚಿನ ಗುಂಗುಡುಪುಲೆ. ಇನಿ ಶಿವಬಾಬಾ ಬೊಕ್ಕ ಸಾಲಿಗ್ರಾಮ ಜೋಕುಲ ಜೊತೆ ತಮ್ಮ ಬೊಕ್ಕ ಜೋಕುಲ ಆಚರಣೆದ ಜಯಂತಿನ ಆಚರಣೆ ಮಲ್ಪೆರ ಬೈದಿರು. ಈ ಅವತರಣದ ಜಯಂತಿ ತೊಂಜಿ ಅದ್ಭುತವಾದುಂಡು. 4 ಕಡೆತ ಮಾತ ಜೋಕುಲು ಬಾಬನ ಅಂಚನೆ ತಮ್ಮ ಜಯಂತಿನ ಆಚರಣೆ ಮಲ್ಪೆರಗೋಸ್ಕರ ಪಾರೊಂದು ಬೈದರು. ಬಾಬಾ ಬೊಕ್ಕ ಜೋಕುಲ್ನ ಜಯಂತಿ ಪಂಡ ಅವತರಣದ ದಿನಲ ಒಂಜೆ ಆದುಂಡು. ಒಂಜೇ ದಿನ ಬಾಬಾ ಬೊಕ್ಕ ಜೋಕುಲ್ನ ಜನ್ಮದಿನ ಆಪುನಂಚಿನವು ಇದು ಅದ್ಭುತವಾದುಂಡು. ಐನರ್ದವರ ಇನ್ನಿಕ್ಕಲು ಮಾತ ಸಾಲಿಗ್ರಾಮ ಜೋಕುಲು ಬಾಬಾಗ ಶುಭಾಶಯನ ಕೊರ್ರೆ ಬೈದರ. ಅತನ ಬಾಬಾರ್ದು ಶುಭಾಶಯನ ತೆತೊಂಡ್ರೆ ಬೈದರ. ಕೊರ್ರೆಲ ಬೈದರು ಅಂಚನೆ ತೆತೊಂಡ್ರೆಲ ಬೈದರು. ಜೊತೆ ಜೊತೆ ಚಿನ್ನೆ ದಾದ ಪಂಡ ನಿಕಲು ಜೋಕುಲು ಅಂಚನೆ ಬಾಬನ ನಾಟು ಪರಸ್ಪರ ಮಸ್ತ್ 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 ಸ್ನೇಹ ಉಂಡು. ಆಯ್ನ ಕಾರಣ ಜನ್ಮಲ ಸಹ ಜೊತೆ ಜೊತೆಟುಂಡು ಬೊಕ್ಕ ಇಡೀ ಜನ್ಮ ಕಂಬ ಇಂಡು ಪಂಡ ಜೊತೆಟೆ ಇಪ್ಪರು. ಈ ತೊಂಜಿ ಪ್ರೀತಿನೂ ತೋತರ ಒಂಜು ವೇಳೆ ಕರ್ತವ್ಯಲ ಸಹ ಬಾಬಾ ಬೊಕ್ಕ ಜೋಕುಲ್ನ ಒಂಜೆ ವಿಶ್ವ ಪರಿವರ್ತನೆ ಮಲ್ಪುನ ಕರ್ತವ್ಯವಾದುಂಡು. ಬೊಕ್ಕ ಪ್ರತಿಜ್ಞೆಲ ಇಂಚಿನಾದುಂಡು. ಅವದಾದ ಪಂಡ ಪರಮಧಾಮ ಮಧುರ ಇಲ್ಲುಗಳ ಸಹ ಜೊತೆ ಜೊತೆಟೆ ಪೋಪ ಪಂದೋ ಅತ್ತು ಪಿರೋಡು ಪೋಪ ಪಂದು ಜೊತೆ ಜೊತೆಗೂ ಪೋಡಾಪುಂಡು. ಐನರ್ದವರ ಇಂಚಿನ ಸ್ನೇಹ ನಿಖಲ್ನ ಬೊಕ್ಕ ಬಾಬನಾದುಂಡು. ಬಾಬಾ ಉರಿ ಎಂಚಿನಲ ಮಲ್ಪೆರೆ ಆಪುಜಿ ಜೋಕುಲ ಸಹ ಉರಿ ಎಂಚಿನಲ ಮಲ್ಪೆರೆ ಆಪುಜಿ ಮಲ್ಪೋಡಾಪುಂಡೆ. ಕೇವಲ ಬಾಬನ ವಿನಃ ಎಂಚಿನ ಮಲ್ಪೆರೆಗಾಪುಂಡು. ಅಂಚನೆ ಬಾಬಾ ಸಹ ಎಂಚಿನಲ ಮಲ್ಪೆರೆಗಾಪುಜಿ. ಐಕೆ ನಿಕುಲು ಬ್ರಾಹ್ಮಣರ ರಚನೆ ಮಲ್ಪೆರೆ ಬ್ರಹ್ಮ ಬಾಬನ ಆಧಾರದೇ ತಂದೋರು. ಬ್ರಾಹ್ಮಣರ್ನ ಹೊರತು ಬಾಬಾ ಎಂಚಿನ ಮಲ್ಪೆರೆ ಆಪುಜಿ. ಇದಕ್ಕಾದಿ ಈ ಅಲೌಕಿಕ ಅವತರಣದ ಜನ್ಮ ದಿನೋಟು ಬಾಬಾ ಬೊಕ್ಕ ಜೋಕುಲೆಗೆ ಅಂಚನೆ ಜೋಕುಲು ಬಾಬಾಗ ಪದಮ ಶುಭಾಶಯನ ಕೊರೊಂದುಲ್ಲೇರು. ನಿಕುಲು ಬಾಬಾಗೂ ಕೊರೊಂದುಲ್ಲರು. ಬಾಬಲ ಸಹ ಕೊರೊಂದುಲ್ಲೇರು. ಅಮೃತ ವೇಲಿರ್ದು ಪತದು ಜೋಕುಲ್ನ ಶುಭಾಶಯ ಪತ್ರ ಕಾರ್ಡ್ ಹೃದಯದ ಮಧುರ ಮಧುರ ಗೀತೆಲು ಬಾಪ್ತಾದಾಗ ತಿಕ್ಕದನು. ಇತ್ತೆಲ ಸಹ ಬಾಪ್ತಾದ ತೂವೊಂದುಲ್ಲೇರು. 4 ಕಡೆತ ದೇಶ ವಿದೇಶದ ಜೋಕುಲು ಸೂಕ್ಷ್ಮಡು ಬಾಪ್ತಾದಾಗ ಶುಭಾಶಯನ ಕೊರೊಂದುಲ್ಲೇರು. ಅವು ಮಾತಲ ಮುಟ್ಟೊಂದುಂಡು. ಜೋಕುಲ್ನ ಕೈತಲು ಆ ಶಬ್ದ ಮುಟ್ಟೊಂದುಂಡು. ಅಂಚನೆ ಜೋಕುಲ್ನ ಆ ಹೃದಯದ ಆ ಒಂಜಿ ಪಾತೆರ ಬಾಬಾಗ ಮುಟ್ಟುದುಂಡು. 4 ಕಡೆ ಜೋಕುಲು ಖುಷಿಟು ಉಯ್ಯಾಲೆ ಗೊಬ್ಬೊಂದುಲ್ಲೇರು. ವಾಹು ಬಾಬಾ ವಾಹು. ಎಂಕುಲು ಸಾಲಿಗ್ರಾಮ ಆತ್ಮಲೆ ವಾಹು ವಾಹು ಗೀತೆ ಪಣಂದುಲ್ಲೇರು. ತಮ್ಮ ಈ ಜನ್ಮ ದಿನದ ನೆನಪಾರ್ಥ ದ್ವಾಪರದು ಇಡೆ ಮುಟ್ಟಗಲ ಭಕ್ತರ್ಲ ಸಹ ಆಚರಣೆ ಮಲ್ತೊಂದುಲ್ಲೇರು. ಭಕ್ತರ್ಲ ಸಹ ಭಾವನೆಡು ಕಡಿಮೆ ಹೆಜ್ಜೆ ಆಂಡ ಭಕ್ತರು ಜೋಕುಲತ್ತು ಅಕುಲು ಪ್ರತಿ ವರ್ಷ ಆಚರಣೆ ಮಲ್ತೊಂದುಲ್ಲೇರು. ಅಂಚನೆ ನಿಕುಲು ಇಡೀ ಕಲ್ಪುಡು ವರ ಅವತರಣದ ಮಹತ್ವ ಆಚರಣೆ ಮಲ್ತಾರು. ಅಕುಲು ಪ್ರತಿ ವರ್ಷ ವ್ರತ ದೀಪೆರು ವ್ರತಲ ದೀಪೆರು ಅಂಚನೆ ವ್ರತ ದೆತೊನುರು. ನಿಕುಲು ಒಂಜಿ ಸಾರಿ ವ್ರತ ದೆತೊಂದು ಬುಡ್ಪರು ಕಾಪಿ ನಿಕಲ್ನನೆ ಆದುಂಡು. ತಮ್ಮ ಮಹತ್ವ ಅಂಚನೆ ಅಕಲ ನೆನಪಾರ್ತದ ಮಹತ್ವದ ಅಂತರ ಉಂಡು. ಅಕುಲ ಸಹ ಪವಿತ್ರತೆದ ವ್ರತ ದೆತೊನುವೆರು. ಆಂಡ ಪ್ರತಿ ವರ್ಷ ಒಂಜಿ ದಿನಕ್ಕೋಸ್ಕರ ವ್ರತ ದೆತೊನುವೆರು. ನಿಕುಲು ಮಾತೆರ್ಲ ಸಹ ಜನ್ಮ ದೆತೊಂದು ತಕ್ಷಣ ಒಂಜಿ ಸಾರಿ ಪವಿತ್ರತೆದ ವ್ರತ ದೆತೊಂದರ ಅತ್ತು ದೆತೊನು ದಾಪಂಡ ದೆತೊಂದು ಬಿಡ್ತಾರತ್ತೆ. ಒಂಜಿ ಸಾರಿ ದೆತೊನುವರು ಅಕುಲು ವರ್ಷ ದೆತೊನೆರು ಮಾತೆರ್ಲ ದೆತೊಂದುಲ್ಲೆರತ್ತೆ. ಕೇವಲ ಬ್ರಹ್ಮಚರ್ಯತ್ತು ಸಂಪೂರ್ಣ ಪವಿತ್ರತೆದ ವ್ರತ ದೆತೊಂದುಲ್ಲೆರತ್ತೆ. ಕೇವಲ ಬ್ರಹ್ಮಚರ್ಯತ್ತು ಜೊತೆಟು 4 ಕಡೆ ನಲ್ಲ 4 ಉಂಡು. ಈ 4 ವ್ರತ ದೆತೊಂದರೋ ಕೇವಲ ಒಂಜೆ ತಾತೆ ದೆತೊಂದರ ಚೆಕ್ ಮಲ್ತೊನ್ಲೆ. ಕೋಪ ಮಲ್ತೊಂಡ್ರೆ ಅವಕಾಶ ಉಂಡತ್ತೆ. ಅತ್ತು ಇಜ್ಜು ಒಂತೆ ಕೋಪ ಮಲ್ತೊನಡತ್ತೆ ಪನ್ಪರ ಪನ್ಲೆ ಪಾಂಡವೆರೆ ಕೋಪ ಮಲ್ತೊನ್ನ ಅಂಚ ಇಜ್ಜತ್ತೆ ಮಲ್ತೊನಡಾಪುಂಡ ಬಾಪ್ತಾದ ತೂಪೆರು. ಕೋಪ ಅಂಚನೆ ಮಾತೆರ್ನ ಜೊತೆಗಾರರು ಏರುಲ್ಲೇರು. ಆ ಮಹಾಭೂತದ ತ್ಯಾಗ ಮಲ್ತದರ ಆಂಡ ಎಂಚ ಮಾತೇರಿಗೆ ಪ್ರವೃತ್ತಿ ದಕ್ಲೆಗೆ ಮಲ್ಲ ಜೋಕುಲ್ನ ಜೊತೆ ಈತು ಪ್ರೀತಿ ಉಪ್ಪುಜಿ ಮೋಹಲ ಉಪ್ಪುಜಿ ಆಂಡ ಪುಲ್ಯಲ್ಲು ಇಲ್ಯ ಜೋಕುಲ್ನ ಜೊತೆ ಮಸ್ತ್ ಮೋಹ ಉಪ್ಪುಂಡು. ಎಲ್ಲೆಲ್ಲೆ ಜೋಕುಲೊಟ್ಟಿಗೆ ಮಸ್ತ್ ಪ್ರೀತಿ ಉಪ್ಪುಂಡು. ಅಂಚನೆ ಬಾಪ್ತಾದ ತೂಪೆರು ಜೋಕುಲಿಗಳು ಸಹ ಈ 5 ವಿಕಾರದ ಮಹಾಭೂತ ಆದುಪ್ಪುಂಡು. ಪಂಡ
ಈ ಐನು ವಿಕಾರದ ಮಹಾಭೂತಗಳು ದಾದೊಂಡು ಐತೊಟ್ಟಿಗೆ ಪ್ರೀತಿ ಕಡಿಮೆ ಆದು ಬಿಡ್ತುಂಡು. ಅಂಡ ಈ ಐನು ವಿಕಾರದ ಎಲ್ಲಿ ಜೋಕುಲುಲ್ಲಿರತ್ತೆ, ಎಲ್ಲಿ ಅಂಶ ಮಾತ್ರ ವಂಶ ಮಾತ್ರ ಐತ ಜೊತೆ ಇತ್ತೆಲ್ಲ ಸಹ ಅಲ್ಪ ಸ್ವಲ್ಪ ಪ್ರೀತಿ ಉಂಡತ್ತೆ. ಕೆಲವೊಂದು ಸಾರಿ ಪ್ರೀತಿ ಬತ್ತದು ಬಿಡ್ಕೊಂಡೆ ಮಾತೆಯರೆ ಡಬಲ್ ವಿದೇಶಿಯರೆ ಕೋಪ ಹೊರಪುಜತ್ತೆ. ಕೆಲವರು ಮಸ್ತು ಮಸ್ತು ಚತುರತೆ ಪಾತ್ರನು ಪನ್ಪೇರು ಪನ್ಪಣ್ಣ ಎಂಚಿನ ಮಲ್ಪುನಿ ಪಂಡದು ಬಿಡೋಡೆ ಒಂಜಿ ವೇಳೆ ಪಂಡೆರಡ ಇನಿ ಬಿಡೋಡ ಆಪುಂಡು. ಐಕೆ ತಯಾರುಳ್ಳರ ಬುಡ್ರೆಗೆ ತಯಾರುಳ್ಳರ ಅದು ಕೇವಲ ಫೈಲ್ಡ್ ಪೇಪರ್ ಜಮಾ ಮಲ್ತದು ಬಿಡ್ತಾರ. ಎಂಚ ಪ್ರತಿ ವರ್ಷ ಮಲ್ಪರತ್ತೆ ಪ್ರತಿಜ್ಞೆದ ಫೈಲ್ ಬಾಬನ ಕೈತಲು ಮಸ್ತ್ ಮಸ್ತ್ ಮಲ್ಲವು ಆದು ಬಿಡ್ತು. ಇತ್ತೆಲ್ಲ ಸಹ ಈ ರೀತಿ ಅಂತ ಮಲ್ಪು ಸೇರ್ತಾನೆ. ಒಂಜಿ ಪ್ರತಿಜ್ಞೆದ ಪೇಪರ್ ಫೈಲ್ಡ್ ಜಮಾ ಮಲ್ತು ಬಿಡುಕ ಈ ರೀತಿ ಇಜ್ಜಿತಾನೆ. ಫೈನಲ್ ಮಲ್ಪರ ಅತ್ತು ಫೈಲ್ಡ್ ಪಾಡುವರ ಎಂಚಿನ ಮಲ್ಪರ ಪನ್ಲೆ ಶಿಕ್ಷಕರೇ ಎಂಚಿನ ಮಲ್ಪರ ಫೈನಲ್ ಕೈದರ್ಪುಲೆ ಅಂಚನೆ ಪ್ರತಿಜ್ಞೆ ಮಲ್ಪೊರ್ಚಿ ಬಾಪ್ದಾದ 5 ಬಕ್ಕ ಒಂತೆ ರೂಪ ಧಾರಣೆ ಮಲ್ಪರು ಸರಿತಾನೆ. ಡಬಲ್ ವಿದೇಶಿಯರೇ ಫೈನಲ್ ಮಲ್ತು ಅಂದುಲ್ಲರ ಫೈನಲ್ ಕೈದರ್ಪುಲೆ ಏರ್ ಫೈನಲ್ ಮಲ್ಪರು ಟಿವಿಡು ತೊಜ್ಪಲೆ ಕೈ ಮಲ್ಲಾದು ದೆರ್ಪುಲೆ ಎಲ್ಲಿ ಅದತ್ತು ತ್ರೇತೆಯುಗೊಟ್ಟು ಅತ್ತು ಎಡ್ಡೆವು ಸರಿಯಾದುಂಡತ್ತೆ ಕೇನ್ಲೆ ಬಾಬಾ ಅಂಚನೆ ಜೋಕುಲ್ನ ಪಾತ್ರಲು ಇಂಚಿನಾದುಂಡು ಬಾಪ್ದಾದ ತೆಲ್ತೊಂದು ಒಪ್ಪೇರು ಬಾಬಾ ಕೇನುವೆರು ಕೋಪ ದ್ಯಾಗ್ ಮಲ್ತೊಂದಾರು ಪನ್ಪೇರು ಯಾನು ಮಲ್ತೊಂದಿಜ್ಜಿ ಅಂಡ ಮಲ್ಪದು ಬುಡ್ಡು ಮಲ್ತಿಜ್ಜಿ ಎಂಕ್ ಮಲ್ಪದು ಬುಡ್ಡು ಐತೆ ಬಾಬಾ ಎಂಚಿನ ಪನುಡು 5 ಬಕ್ಕ ಪನ್ಪೇರು ಒಂಜಿ ವೇಳೆ ನಿಕುಲು ಸಹ ಇತ್ತುಂಡ ನಿಕ್ಲೆಗ್ಲ ಇತ್ತುಂಡ ಇರೆಗ್ಲ ಬತ್ತದು ಬಿಡ್ತು. ಇಂಚ ಮಧುರ ಪಾತಿರನು ಪಣಂದುಪ್ಪಿರತ್ತೆ. 5 ಬೊಕ್ಕ ಪನ್ಪೇರು ವಿಕಾರೊಡ್ದು ಸಾಕಾರ ಶರೀರೊಂದೆ ತಂದು ತೂಲೆ ಪಂದು ಪನ್ಲೆ ಈ ರೀತಿದ ಮಧುರ ಜೋಕಲೆಗೆ ಬಾಬಾ ಇಂಚಿನ ಪನ್ಪುನಿ ಆಂಡಲ ಸಹ ಬಾಬಾ ಮುಟ್ಟ ಕರುಣ ಹೃದಯಿ ಆವಡಾಪುಂಡು ಪನ್ಪೇರು ಎಡ್ಡೆವು ಇತ್ತ ಕ್ಷಮೆ ಮಲ್ತೊಂದೆ ಅಂಡ ದುಂಬು ಮಲ್ಪೊರ್ಚಿ ಅಂಡ ಪ್ರತ್ಯುತ್ತರ ಎಡ್ಡೆ ಕೊರ್ಪೇರು ಪವಿತ್ರತೆ ನಿಕುಲು ಬ್ರಾಹ್ಮಣ ಮಾತೆರ್ದುಲ ಮಲ್ಲ ಶೃಂಗಾರವಾದುಂಡು ಆಯ್ನಿರ್ದವರ ನಿಕುಲ ಮಾತೆರ್ನ ಚಿತ್ರೋನು ಎತ್ತೊಂಜಿ ಶೃಂಗಾರ ಮಲ್ಪೇರು. ಈ ಪವಿತ್ರತೆ ಸ್ಮಾರಕ ಶೃಂಗಾರವಾದುಂಡು ಪವಿತ್ರತೆ ಸಂಪೂರ್ಣ ಪವಿತ್ರತೆ ನಡಪುನಂಚಿನ ಪವಿತ್ರತೆ ಅತ್ತು ಸಂಪೂರ್ಣ ಪವಿತ್ರತೆ ನಿಕುಲು ಬ್ರಾಹ್ಮಣ ಜೀವನದ ಮಾತೆರ್ದುಲ ಮಲ್ಲ ಆಸ್ತಿಯಾದುಂಡು. ಇಂದುವೆ ರಾಯಲ್ಟಿ ವ್ಯಕ್ತಿತ್ವವಾದುಂಡು ಆಯ್ನಿರ್ದವರ ಭಕ್ತ ಜನಕುಲು ಸಹ ಒಂಜಿ ದಿನ ಪವಿತ್ರ ವ್ರತನು ದೀವನುವೆರು. ಇಂದಿನ ಅಕುಲು ಅನುಸರಣೆ ಮಲ್ಪೇರು ರಡ್ಡನೆದಾದ ಆಹಾರ ಪಾನೀಯದ ವ್ರತ ದಿತನುವೆರು. ಆಹಾರ ಪಾನೀಯ ವ್ರತಲ ಸಹ ಅವಶ್ಯಕತೆ ಉಂಡು ದಯಗು ನಿಕುಲು ಬ್ರಾಹ್ಮಣರ್ಲ ಸಹ ಆಹಾರ ಪಾನೀಯ ವ್ರತನು ಪಕ್ಕ ಮಲ್ತೊಂದುರು ತಾನೆ. ಏಪ ಮಾತೆರ್ದಲ ಫಾರ್ಮು ಜಿಂಜವನವರು ಮಧು ಬಣತ್ತು ಬರ್ಪುನ ಫಾರ್ಮು ಜಿಂಜವೊಂದುಲ್ಲರತ್ತೆ. ಆಹಾರ ಪಾನೀಯ ಶುದ್ಧ ಉಂಡ ಪಂದು ಜಿಂಜವೊಂದುಲ್ಲರತ್ತೆ ಪಂಡ ಆಹಾರ ಪಾನೀಯ ವ್ರತ ಪಕ್ಕ ಉಂಡು ಕೆಲವು ಸಾರಿ ಕಚ್ಚಾ ಆದುಪ್ಪುಂಡು. ಡಬಲ್ ವಿದೇಶಿಲಿಗೆ ಡಬಲ್ ಪಕ್ಕ ತಾನೆ ಅತ್ತು ಕೆಲವು ಬಾರಿ ಸುಸ್ತು ಆನಗ ಪನ್ಪರ ಮಲ್ಲೆಜ್ಜಿ ಇನಿ ಒಂತೆ ತಿಂದಂಡಾಂಡು ಪಂಡು ಒಂತೆ ಸಡಿಲ ಮಲ್ತೊಂದರ ಎಜ್ಜಿ ತಾನೆ ಆಹಾರ ಪಾನೀಯ ಪಕ್ಕ ತಾನೆ. ಆಯ್ನಿರ್ದವರ ಭಕ್ತ ಜನಕುಲು ಸಹ ಆಹಾರ ಪಾನೀಯ ವ್ರತ ಮಲ್ಪೇರು. ಮೂಜಿನ ವ್ರತವಾದನು ಜಾಗರಣೆ ರಾತ್ರಿ ಎಚ್ಚರವಾದ ಉಪ್ಪಿರತ್ತೆ. ನಿಕುಲು ಬ್ರಾಹ್ಮಣರ್ಲ ಸಹ ಅಜ್ಞಾನದ ನಿದ್ರೆದ ಜಾಗೃತಾಪನ ವ್ರತನು ಮಲ್ಪರು. ಮಧ್ಯದ ಅಜ್ಞಾನದ ನಿದ್ರೆ ಬರ್ಪುಜಿತಾನೆ. ಭಕ್ತ ಜನಕುಲು ನಿಕ್ಲಿನ ಅನುಸರಣೆ ಮಲ್ಪೇರು. ನಿಕುಲು ಆತು ಪಕ್ಕ ಉಳ್ಳರ ಆಯ್ನಿರ್ದವರ ನಿಕ್ಲಿನ ಅನುಸರಣೆ ಮಲ್ಪೇರು. ಏಪಲ ಕೂಡ ಅಜ್ಞಾನ ಪಂಡ ನಿಸಕ್ತತೆದ ಜೋಕ್ಲಟಿಗೆ ತನದ ಆಲಸ್ಯದ ನಿದ್ರೆ ಬರಬಲ್ಲಿ ಅತ್ತಂಡ ಒಂತೆ ತೂಕಡಿಕೆ ಬತ್ತಂಡ ಮಲ್ಲೆಜ್ಜತೆ ತೂಕಡಿಕೆ ಬರ್ಪುಂಡೆ ಅಂಚೆನೆ ಅಮೃತ ವೇಳೆ ಸಹ ಕೆಲವರು ತೂಂಕೊಂದುಪ್ಪೇರು. ಆಂಡ ಇದೇನು ಯೋಚನೆ ಮಲ್ಪುಲೆ ಎಂಕಲ ಸ್ಮಾರಕಡು ಭಕ್ತ ಜನಕುಲು ಎಂಚೆಂಚಿನ ಅನುಸರಣೆ ಮಲ್ತೊಂದುಲ್ಲೆರು. ಅಕುಲು ಆತೊಂಜಿ ಪಕ್ಕ ಉಪ್ಪೇರು ಎಂಚಿನ ಆಂಡಲ ವ್ರತನು ಬುಡುಪುಜೇರು. ಇನ್ನೆತ್ತ ದಿನ ಭಕ್ತಿರ ಆಹಾರ ಪಾನೀಯ ವ್ರತನು ದಿವೋಣುವೆರು. ಬೊಕ್ಕ ನಿಕುಲು ಇನಿ ಎಂಚಿನ ಮಲ್ಪರು ಪಿಕ್ನಿಕ್ ಮಲ್ಪರು. ಅಕುಲು ವ್ರತನು ದಿವೋಣುವೆರು ನಿಕುಲು ಪಿಕ್ನಿಕ್ ಮಲ್ಪೇರು. ಕೇಕ್ ಕಟ್ ಮಲ್ಪೇರು ತಾನೆ ಪಿಕ್ನಿಕ್ ಮಲ್ಪೇರು. ದೇಪಂಡ ನಿಕುಲ್ಲ ಜನ್ಮದಿನ ತಾನೆ ವ್ರತನು ದೆತೊಂದರು ಆಯ್ನಿರ್ದವರ ಪಿಕ್ನಿಕ್ ಮಲ್ಪೇರು. ಬಾಪ್ತಾದ ಇತ್ತೆ ಜೋಕುಲಿರದು ಎಂಚಿನ ಇಷ್ಟ ಮಲ್ಪೇರು ಗೊತ್ತುಂಡೆ
ಸಂಕಲ್ಪನು ಮಸ್ತ್ ಎಡ್ಡೆ ಮಲ್ಪೆರು. ಈತೊಂಜಿ ಎಡ್ಡೆ ಸಂಕಲ್ಪನು ಮಲ್ಪೆರು ಐನು ಕೇಂದು ಖುಷಿ ಪಡೆಪೆರು. ಸಂಕಲ್ಪ ಮಲ್ಪೆರು ಅಂಡ ಐದು ಬೊಕ್ಕ ಇಂಚಿನಾಪುನು. ಸಂಕಲ್ಪ ನಿಶಕ್ತ ದಯಗಾಪುನು ಇಷ್ಟ ಮಲ್ಪೆರು. ದೇಪಂಡ ಬಾಬನ ಮಿತ್ತು ಮಸ್ತ್ ಪ್ರೀತಿ ಉಂಡು. ಬಾಬಾಗಲ ಗೊತ್ತುಂಡು ಬಾಪ್ತಾದನ ಮಿತ್ತು ಮಾತೆಲ ಜೋಕುಲ್ನಲ ಮನಸ್ದ ಪ್ರೀತಿ ಉಂಡು. ಬೊಕ್ಕ ಪ್ರೀತಿಡು 100% ಜಾಸ್ತಿ ಪಂದು ಕೈನು ಮಿತ್ತು ತೆರ್ತುವೆರು. ಬಾಬಲ ಒತ್ತುನೇರು ಪ್ರೀತಿಡು ಮಾತೆಲ ಪಾಸಾದುಲ್ಲೆರ ಅಂಡ ಇಂಚಿನ ಅಂಡ ಉಂಡ ಅತ್ತು ಇಜ್ಜ ಅಂಡ ಬರೊಂದುಂಡ ಅತ್ತು ಇಜ್ಜ ಪಾಂಡವರೇ ಮಧ್ಯ ಮಧ್ಯಡು ಅಂಡ ಬರ್ಪುಂಡ ಇಜ್ಜಿ ಬಂದು ಪನ್ಪುಜೆರು ಪಂಡ ಅಂದು ಬಂದು ಬಾಪ್ತಾದ ಒಂಜಿ ವಿಚಾರನು ಮೆಜಾರಿಟಿ ಜೋಕ್ಲೆಡ ನೋಟು ಮಲ್ತೊಂದಿರು. ಪ್ರತಿಜ್ಞದ ನಿಶಕ್ತತೆ ಒಂಜೆ ಕಾರಣ ಉಂಡು, ಒಂಜೆ ಶಬ್ದ ಉಂಡು ಯೋಚನೆ ಮಲ್ಪಲೆ. ಆ ಒಂಜಿ ಶಬ್ದ ಹೂವಾದುಂಡು ಶಿಕ್ಷಕೇರು ಪನ್ಲೆ. ಆ ಒಂಜಿ ಶಬ್ದವು ಪಾಂಡವೇರು ಪನ್ಲೆ. ಆ ಒಂಜಿ ಶಬ್ದವು ನೆನಪಿಗೆ ಬರ್ತಂಡತ್ತೆ. ಒಂಜಿ ಶಬ್ದ ಆದುಂಡು ಯಾನು. ಅಭಿಮಾನದ ರೂಪೊಡ್ಲ ಸಹ ಯಾನು ಬರಪುಂಡು. ಬೊಕ್ಕ ನಿಸಕ್ತತೆದ ಮಲ್ಪುನೆಟ್ಲ ಯಾನು ಬರಪುಂಡು. ಯಾನು ಇಂಚಿನ ಪಂಡೆ ಯಾನು ಇಂಚಿನ ತೆರಿಪೆ ಅವೇ ಸತ್ಯ ಅವೇ ಆವುಡು. ಈ ಯಾನು ಪನ್ಪುನೆಟ್ ಅಭಿಮಾನ ಆದುಂಡು. ಯಾನು ಪನ್ಪುನವ ಪೂರ್ಣ ಆದಿಜ್ಜಿ ಪಂಡ ಬೇಜಾರಾದುಪ್ಪಂ. ಯಾನು ಮಲ್ಪೆರೆಗೆ ಸಾಧ್ಯಜ್ಜಿ ನಡಪೆರೆಗೆ ಸಾಧ್ಯಜ್ಜಿ ಅವು ಕಷ್ಟ ಆಪುಂಡು. ಒಂಜಿ ದೇಹಾಭಿಮಾನದ ಯಾನು ಬದಲಾವಣೆ ಅಂಡ ಯಾನು ಪನ್ಪುನವು ಸಮಾನನು ನೆನಪು ಕನಪುಂಡು. ಅಂಚನೆ ಯಾನು ಪನ್ಪುನವು ದೇಹಾಭಿಮಾನುಲ್ಲಾದೆ ತಂದು ಬರ್ಪುಂಡು. ಬೊಕ ಬೇಜಾರು ಮಲ್ಪುಂಡು. ಯಾನು ಪನ್ಪುನವು ಮನಸ್ಸನ್ನು ಕುಶಿಲ ಪಡಿಸೌಂಡು. ಅಂಚೆನ ಅಭಿಮಾನದ ಚಿಹ್ನೆನ ತೆರಿಯೊಂದುಂಡು. ಎಂಚಿನಾದುಂಡು ಎಪಾಂಡಲ ಓವ ಎರಡಾಂಡಲ ಒಜ್ಜುವೆಲೆ ದೇಹಾಭಿಮಾನದ ಅಂಶ ಮಾತ್ರ ಸಹ ಇತ್ತಂಡ ಚಿಹ್ನೆ ಎಂಚಿನಾಪುನು. ಅಪಮಾನನು ನಿಕುಲು ಸಹನೆ ಮಲ್ಪೆರೆ ಆಪುಜಿ. ಅಭಿಮಾನ ಅಪಮಾನನು ಸಹನೆ ಮಲ್ಪುಜರು ಒಂತೆ ಇರಾಂಡಲ ಇಂಚಿನಾಂಡಲ ಪನ್ಪೇರತ್ತೆ. ಇಂದು ಸರಿ ಇಜ್ಜಿ ಒಂತೆ ನಿರ್ಮಾಣ ಆದುಬುಂಡು ಪಂಡ ಅಪಗ ಅಪಮಾನ ಆದುಪ್ಪುಂಡೆ. ಇಂದು ಅಭಿಮಾನದ ಚಿಹ್ನೆ ಆದುಂಡು. ಬಾಪ್ತಾದ ವತನುಡು ತಿಳ್ತೊಂದುಲ್ಲೇರು. ಈ ಜೋಕುಲು ಅಲ್ಪ ಮುಲ್ಪ ಭಾಷಣ ಮಲ್ತೊಂದುಲ್ಲೇರತ್ತೆ. ಶಿವರಾತ್ರಿಡಿ ಇತ್ತೆ ಮಸ್ತ್ ಭಾಷಣ ಮಲ್ತೊಂದುಲ್ಲೇರು. ಇಂದೆಟ್ಟು ಪನ್ಪೇರು ಬಾಪ್ತಾದ ಜೋಕುಲ್ನ ಪಾಯಿಂಟ್ ನೆನಪು ಬೈದುದು. ಐಟು ಪನುಡಾಪುಂಡು ಶಿವರಾತ್ರಿಡು ಕುರಿನು ಬಲಿ ಕೊರಡಾಪುಂಡು. ಅವು ಮೇಮೆ ಯಾನು ಪಂದು ಮಸ್ತ್ ಪನ್ಪುಂಡು. ಕುರಿ ಯಾನು ಪನ್ಪುಂಡು ಅತ್ತೆ ಆಯ್ನೆರ್ದವರ ಈ ರೀತಿ ಶಿವರಾತ್ರಿಡು ಈ ಬಲಿ ಕೊರಡಾಪುಂಡು. ಬಾಬಾ ಕೇಂದು ತೆಲ್ತೊಂದುಲ್ಲೇರು. ಈ ಯಾನು ಪನ್ಪುನೇನು ನಿಕುಲು ಬಲಿ ಕೊರ್ದು ಬಿಡ್ಲೆ ಸಮರ್ಪಣೆ ಮಲ್ತೊಂದುಲ್ಲರ ಪಾಂಡವರ ಮಲ್ಪರ ಡಬಲ್ ಫಾರಿನರ್ಸ್ ಮಲ್ಪರ ಸಾಧ್ಯನಿ. ಪೂರ್ಣ ಸಮರ್ಪಣೆ ಅತ್ತನ ಸಮರ್ಪಣೆಯ ಪೂರ್ಣ ಸಮರ್ಪಣೆಯಿನಿ ಬಾಪ್ತಾದ ಧ್ವಜದ ಕೈತಲು ಅಂಚೆನೆ ಪ್ರತಿಜ್ಞೆ ಮಲ್ಪೋಜಿರು. ಇನಿ ಪ್ರತಿಜ್ಞೆ ಮಲ್ತದು ಫೈನಲ್ ಅತನ ಫೈಲ್ ಜಮಾ ಮಲ್ತದು. ಈ ರೀತಿ ಪ್ರತಿಜ್ಞೆ ಮಲ್ಪುಜಿರು ದಾದಿರು ಇಂಚಿನ ಯೋಚನೆ ಮಲ್ತೊಂದಲ್ಲರು. ಇನಿ ಸಹ ಇಂದು ಈ ರೀತಿ ಪ್ರತಿಜ್ಞೆ ಮಲ್ಪರ ಫೈನಲ್ ಮಲ್ಪರ ಅದು ಫೈಲ್ಡ್ ಜಮಾ ಮಲ್ಪರ ಪನ್ಲೆ ಧೈರ್ಯ ಉಂಡೆ. ಫೈನಲ್ ಮಲ್ಪೆ ಧೈರ್ಯ ಉಂಡೆ. ಕೈನು ಏರ್ಲ ಗದ್ದವಜೀರು ಕೇನು ನೆಟ್ಟು ಮಗ್ನಾದುಲ್ಲರ. ಎಲ್ಲೆ ಅಂತೂ ಎಂಚಿನಲ ಆಪುಜ್ಜಿ ತಾನೆ. ಎಲ್ಲೆ ಮಾಯ ಬರ್ಪುಂಡು ಬೊಕ್ಕ ಪಾಡ್ರೆಗೆ ಬರ್ಪುಂಡು. ಮಾಯಗಲ ಸಹ ನಿಕಲ್ನ ಮಿತ್ತು ಪ್ರೀತಿ ಉಂಡತೆ. ದೇಪಂಡ ವರ್ತಮಾನೋಡು ಮಾತೆಲ್ಲ ವಿಭ್ರಂಜನೆಡು ಸೇವೆದ ಪ್ಲಾನ್ ಮಲ್ತೊಂದುಲ್ಲರತೆ. ಸೇವೆನು ವಿಭ್ರಂಜನೆಡು ಮಲ್ಪುನವು ಪಂಡ ಸಂಪೂರ್ಣ ಸಮಾಪ್ತಿದ ಸಮಯನು ಕೈತಲ್ ಕನಪುನವು ಈ ರೀತಿ ತೆರಿಯೋ ನೋಡ್ಸಿ. ಭಾಷಣ ಮಲ್ತದು ಬರ್ಪ ಪಂದು ಅಂಡ ಸಮಯನು ಕೈತಲ್ ಕನಪುನವು ಸೇವೆನು ಎಡ್ಡೆ ಮಲ್ತೊಂದುಲ್ಲೇರು. ಬಾಪ್ತಾದ ಖುಷಿ ಅದುಲ್ಲೇರ ಅಂಡ ಬಾಪ್ತಾದ ತೂವೊಂದುಲ್ಲೇರು. ಸಮಯ ಕೈತಲು ಬರೊಂದುಂಡು ನಿಕುಲೆ ಸಮಯನು ಕೈತಲು ಕನಪುನಂಚಿನಕುಲು ಅಂಚೆನೆ 1,00,000 ಒಟ್ಟಿಗೆ ಸೇರಿಜ್ಜಿ ಇಂದು ಸಮಯದ ಕೈತಲಾದುಂಡು. ಇನಿ ಗುಜರಾತ್ ದಕ್ಲು ಮಲ್ತೊಂದುಲ್ಲೇರು, ಬಾಂಬೆ ದಕ್ಲು ಮಲ್ತೊಂದುಲ್ಲೇರು, ಬೊಕ್ಕ ನನ ಕೆಲವೆರು ಮಲ್ತೊಂದುಲ್ಲೇರು. ಭಲೆ 1,00,000 ಇಜ್ಜಂದೆತ್ತಂಡಲ 50,000 ಅಂಡಲ ಸರಿ ಸಂದೇಶನು ಕೊರೊಂದುಲ್ಲರು ಪಂಡ ಸಂದೇಶದ ಜೊತೆಗೆ ಸಂಪನ್ನತೆಗೆ ತಯಾರಿ ಆವೊಂದುಂಡೆ. ವಿನಾಶನು ಎತ್ತೊಂದುಲ್ಲೇರು ಪಂಡ ತಯಾರಿ ಆವೊಂದುಲ್ಲರ. ದಾದಿಯರು ಪ್ರಶ್ನೆ ಕೇಂದಿರು ಬೇಗ ಪ್ರತ್ಯಕ್ಷ ತಯಾರಿ ಇತ್ತೆ ಅಂಚಿನ ವಾ ಪ್ಲಾನ್ ಮಲ್ತದರು. ಬಾಪ್ತಾದ ಪಣಂದುಲ್ಲೇರು ಪ್ರತ್ಯಕ್ಷತೆ ಸೆಕೆಂಡ್ದ ಪಾತೆರ ಆದುಂಡ ಅಂಡ ಪ್ರತ್ಯಕ್ಷತೆ ಹಿಡ್ದಲ ಸುರುಕು ಬಾಪ್ತಾದ ಕೇನೊಂದುಲ್ಲೇರು. ಸ್ಥಾಪನೆ ಮಲ್ಪುನಂಚಿನಕುಲು ಎವರಡಿ ಆದುಲ್ಲರ.
ಪರದೆನೆ ದೆಪ್ಪೊಲಿಯ ಕೆಲವೆರು ಕೆಬಿನ್ ಶೃಂಗಾರ ಮಲ್ತೊಂದುರ್ಲಿರು ಕೆಲವೆರು ತರಣಿ ತಯಾರಾದುಲ್ಲೇರು ಏಪ ತಯಾರಾದುಪ್ಪೇರು ದಿನಾಂಕನು ಪನ್ಲೆ ಎಂಚ ಇತ್ತೆ ದಿನಾಂಕನು ನಿಗದಿ ಮಲ್ಪರತ್ತೆ ಈ ತಿಂಗಳು ಜೌಲಾಗಿ ಸಂದೇಶ ಕೊರ್ರೆಗು ಮಾತೆಲ್ಲ ಎವರಡಿ ಆದುಲ್ಲರ ಕಡಿಮೆ ಪಂಡ 14,000 ಎವರಡಿ ಅವಡು 1 ಲಕ್ಷ ಬುರ್ದು ಬುಡ್ಲೆ 14,000 ತೈರೆ ಅವನುಂಡೆ ತೈರೆ ಆಪುಂಡೆ ತಾಟಿನ ಬಿಟ್ಲೆ ಪೊಕ್ಕಡೆ ಅಂದು ಬಂದು ಪಂಡ್ರೆ ಬಲ್ಲಿ ಎವರಡಿಯಾಲೆ ಅಪಗ ಬಾಪ್ತಾದ ಪ್ರೇರಣೆ ಕೊರ್ಪೇರು ತಾಟಿ ಬೊಟ್ಟುವೆರು ಪ್ರಕೃತಿ ತನ್ನ ಕಾರ್ಯವನ್ನು ಶುರು ಮಲ್ಪುಂಡು ವಿಜ್ಞಾನದ ಕುಲು ತಮ್ಮ ಕಾರ್ಯವನ್ನು ಶುರು ಮಲ್ಪೇರು ಇಂಚಿನ ನಿಧಾನ ಮಾತೆಲ್ಲ ರೆಡಿ ಆದುಲ್ಲರ 14,000 ತಯಾರಾದುಂಡ ಆಪೇರು ಈ ಉತ್ತರ ಮುಕ್ತ ಮಲ್ಪುನಂಚಿನಕ್ಲು 14,000 ಎವರಡಿ ಬಂದು ರಿಪೋರ್ಟ್ ಬರೋಡು ಸಂಪೂರ್ಣ ಪವಿತ್ರತೆಯಂತೂ ಸಂಪನ್ನ ಆದುಪ್ಪುಂಡು ಬಾಪ್ತಾದಗುಲ ತಾಟಿ ಬೊಟ್ಟು ನೆತ್ತಿ ವಾ ನಿಧಾನ ಆದಲ ಆಪುಜಿ ದಿನಾಂಕನು ಪನ್ಲೆ ನಿಗುಲಿ ದಿನಾಂಕನು ಕೊರ್ಲಿ ಮಾತೆನಲಕ್ಕೇನ್ಲೆ ಆವಡೆ ಆಪುನ ಅಂಡ ಒಯ್ನು ತೆರಿಪಾವಡ ಆಪುಣ ಯಾನು ಪನ್ಪುನ ಒಂಜಿ ಶಬ್ದದ ಸಂಪೂರ್ಣ ಪರಿವರ್ತನೆ ಅವಡು ಅಪಗ ಬಾಬನ ಜೊತೆ ಪೋಡು ಇಜ್ಜಿ ಬಂದಿತ್ತಂಡ ಪಿರ ಪೋಡಾಪುಂಡು ಆಯ್ನಿರ್ದವರ ಬಾಪ್ತಾದ ಇತ್ತೆ ಬಾಕಿಲು ದೆಪ್ಪು ದೆಪ್ಪುಜೇರು ದೇಪಂಡ ಜೊತೆಗೆ ಪೋಡು ಬ್ರಹ್ಮಬಾಬ ಮಾತ ಜೋಕ್ಲೆನಿಕೆ ಏನೊಂದುಲ್ಲೇರು ಇಲ್ಲದ ಬಾಕಿಲು ದೆಪ್ಪುನ ದಿನಾಂಕ ಪನ್ಲೆ ಬಾಕಿಲು ದೆಪ್ಪರತೆ ಇಲ್ಲಾಗ ಪೋಡತ್ತೆ ಇನಿ ಆಚರಣೆ ಮಲ್ಪುನವು ಪಂಡ ಆಪುಂಡು ಕೇವಲ ಕೇಕ್ ಕಟ್ಟು ಮಲ್ಪುನೆ ಅತ್ತು ಆಂಡ ಯಾನು ಪನ್ಪುನೇನು ಸಮಾಪ್ತಿ ಮಲ್ಪೋಡು ಯೋಚನೆ ಮಲ್ತದಾರ ಅತ್ತು ಮಲ್ತೊಂದುಲ್ಲರ ದೇಪಂಡ ಬಾಪ್ತಾದರ ಕೈತಲ ಅಮೃತ ವೇಲಿಡು ಮಾತೆರ್ನಲ ಮಸ್ತ್ ವಿಭಿನ್ನ ಸಂಕಲ್ಪಲು ಮುಟ್ಟುದುಂಡು ಪರಸ್ಪರಡು ಸಲಹೆನು ದೆತೊಂದು ಬಾಬಾಗ ದಿನಾಂಕನು ತೆರಿಪದು ಓಡೆ ಮುಟ್ಟ ದಿನಾಂಕನು ನಿಗದಿ ಮಲ್ಪುಜಿರು ಅಡೆ ಮುಟ್ಟವ ಕಾರ್ಯಲ ಆಪುಜಿ ಸುರುಕು ಮಹಾರತಿಲು ದಿನಾಂಕನು ನಿಗದಿ ಮಲ್ಪುಲಿ 5 ಬೊಕ್ಕ ಮಾತೆಲ್ಲ ಅನುಸರಣೆ ಮಲ್ಪೇರು ಅನುಸರಣೆ ಮಲ್ಪುನಂಚಿನಕುಲು ತಯಾರಾದುಲ್ಲೇರು ಬೊಕ್ಕ ನಿಕುಲ ಮಾತೆರ್ನ ಧೈರ್ಯ ಉರ್ದು ನಲ್ಲ ಸಹ ಫಲ ತಿಕ್ಕೊಂಡು ಎಂಚ ತುಲೆ ಇತ್ತೆ ಉಮ್ಮಂಗ ಉಲ್ಲಾಸನು ಕೊಡ್ತೇರು ಪಂಡ ತಯಾರಿ ಆದುಲ್ಲರತ್ತೆ ಅಂಚನೆ ಸಂಪನ್ನ ಆಯರೆಗೆ ಯೋಜನೆ ಮಲ್ಪುಲೆ ಕರ್ಮತೀತ ಆವುಡು ಅಪುಂಡು ಪಂದು ಒಂಚೆ ಗುಂಗುಡುಪ್ಪುಲೆ ಎಂಚಿನನೆ ಆವಡೆ ಆಪುಂಡು ಆವಡೆ ಆದೇ ಆಪುಂಡು ವಿಜ್ಞಾನದ ಆ ಒಂಜಿ ಶಬ್ದ ವಿನಾಶ ಮಲ್ಪುನಂಚಿನಕ್ಲ ಆ ಶಬ್ದ ಬಾಬನ ಕೆಬಿತ ಕೈತಲು ಬರ್ಪುಂಡು ಅಕುಲ ಸಹ ಪನ್ಪೇರು ದ್ಯಾಗಿ ತಡ ಆಪುಂಡು ಅಡ್ವಾನ್ಸ್ ಪಾರ್ಟಿದಕುಲು ಪನ್ಪೇರು ದಿನಾಂಕ ನಿಗದಿ ಮಲ್ಪುಲೆ ಪಂದು ಬ್ರಹ್ಮಬಾಬಲ ಪನ್ಪೇರು ದಿನಾಂಕ ನಿಗದಿ ಮಲ್ಪುಲೆ ಪಂದು ಆಯ್ನಿರ್ದವರ ಈ ಮೀಟಿಂಗ್ ಮಲ್ಪುಲೆ ಬಾಕಿ ಸೇವೆ ಎಂಚಿನ ಮಲ್ತೊಂದುಲ್ಲರೋ ಐಟ್ ಬಾಪ್ತಾದ ಸಂತುಷ್ಟ ಆದುಲ್ಲೇರು ಪ್ರತಿ ವಿದೇಶದಕುಲು ಮಲ್ತೊಂದುಲ್ಲೇರು ಭಾರತೊಡ್ಲ ಮಾತ ವಲಯದಕುಲ್ಲ ಮಲ್ತೊಂದುಲ್ಲೇರು ಪ್ರವೃತ್ತಿದಕುಲ್ಲ ಮಲ್ತೊಂದುಲ್ಲೇರು ಮಾತೆರ್ಲ ಮಲ್ತೊಂದುಲ್ಲೇರು ಇದಕ್ಕೆ ಶುಭಾಶಯಲು ಸೇವೆಗಳ ಶುಭಾಶಯಲು ಇತ್ತೆ ಈ ಚಮತ್ಕಾರ ಮಲ್ತು ತೋಜ್ಪಾಲೆ ದಾದಿಯರಿಗೆ ವಿಶೇಷವಾದ ಪನೊಂದುಲ್ಲೆ ಹಿರಿಯ ಸಹೋದರಿಯರಿಗೆ ಪನೊಂದುಲ್ಲೆ ಇತ್ತೆ ದುಂಬದ ಶಿವರಾತ್ರಿ ಕಮಾಲ್ ಅಂಚನೆ ಧಮಾಲ್ ರಡ್ಡು ಜೊತೆ ಪಡು ಸರಿತಾನೆ ದುಂಬುದ ಸಾಲದ ಟೀಚರ್ಸ್ ಸರಿತಾನೆ ಮೀಟಿಂಗ್ ಮಲ್ತೊಂದುಲ್ಲರತ್ತೆ ಬಾಪ್ತಾದಗಿತ್ತೆ ದಿನಾಂಕ ಬೋಡು ಅಂಚನೆ ಆದು ಬುಡ್ಪುಜಿ ಮಲ್ತೊಂದುಲ್ಲೆ ಈ ರೀತಿ ಆಪುಜಿ ಇಂದು ಮಸ್ತ್ ಆದು ಬುಡ್ತುಂಡು ಸುರುಕು ಜೋಕುಲು ದಿನಾಂಕ ಕೊರಡ 5 ಬೊಕ್ಕ ಬಾಪ್ತಾದ ಫೈನಲ್ ಮಲ್ಪೇರು ಬಾಪ್ತಾದ ಪನ್ಪೇರು ದುಂಬುದ ಶಿವರಾತ್ರಿ ಕಮಾಲ್ ಅಂಚನೆ ಧಮಾಲ್ ರಡ್ಡು ಜೊತೆ ಪಡು ಇದು ತಯಾರಿ ಮಲ್ತದು ಮಲ್ಪುಲೆ ಟೀಚರ್ಸ್ ಒತ್ತೊಂದುಲ್ಲರ ಡಬಲ್ ವಿದೇಶಿಯರಿ ಒತ್ತುರ ಸುರೂತ ಸಾಲದಕುಲು ಒತ್ತೊಂದರ ಪಾಂಡವರು ಒತ್ತೊಂದರ ಶುಭಾಶಯಲು ಮಸ್ತ್ ದುಃಖಿತೇರು ಉಳ್ಳೇರು ಬಾಪ್ತಾದ ಗೀತೆ ಈತ ದುಃಖ ತುಯ್ಯರೆ ಆಪುಜಿ ಸುರುಕು ನಿಕುಲು ಶಕ್ತಿಯರಿಗೆ ದೇವತಾ ರೂಪ ಪಾಂಡವರಿಗೆ ದಯೆ ಬರಡು ಏತು ಬುಲ್ತೊಂದುಲ್ಲೇರು ಈತೆ ಅಕಲ್ನ ಆ ಬುಳಿಪುದ ಶಬ್ದ ನಿಕಲ್ನ ಕೆಬಿಟ್ಟು ಕೇನಂದುಪ್ಪುಂಡು ಸಮಯದ ಆ ಬುಳಿಪು ಕಾರ್ಯಕ್ರಮ ಮಲ್ತೊಂದುಲ್ಲರತೆ ಇತ್ತೆ ಭಕ್ತರ್ನ ಆ ಬುಳಿಪುನಿ ಕೇಂದ್ರ ದುಃಖದ ಬುಳಿಪುನಿ ಕೇಂದ್ರ ಸೇವೆಡ್ ನಂಬರ್ ಎಡ್ಡೆ ಆದುಂಡು ಇದಕ್ಕಂತೂ ಬಾಪ್ತಾದ ಸರ್ಟಿಫಿಕೇಟ್ ಕೊರ್ಪೇರು ಉಮ್ಮಂಗ ಉತ್ಸಾಹ ಎಡ್ಡೆ ಆದುಂಡು ಗುಜರಾತಿದಕುಲು ನಂಬರ್ 1 ದೆತೊಂದೇರು ನಂಬರ್ 1 ಶುಭಾಶಯಗಳು ಪಂಡ ಗುಜರಾತಕುಲು ನಂಬರ್ 1 ದೆತೊಂದೇರು ನಂಬರ್ 1 ಶುಭಾಶಯಲು ಇತ್ತೆ ಒಂತೆಂತೆ ಆ ಒಂಜಿ ಶಬ್ದಲು ಕೇಂಡಲ ಸರಿ ದುಃಖಿತ ಆತ್ಮಲು ಮಸ್ತ್ ಬುಲ್ತೊಂದುಲ್ಲೇರು ಮನಸ್ಸದು ಬುಲ್ತೊಂದುಲ್ಲೇರು ತಿರ್ಗೊಂದುಲ್ಲೇರು ವಿಜ್ಞಾನದಕುಲು ಮಸ್ತ್ ಒದ್ದಾಡೊಂದುಲ್ಲೇರು ಏಪ ಮಲ್ಪುನವು ಮೂಜಿ ಆ ಬುಳಿಪುಲು ಉಂಡು
ಇನಿ ಭಲೆ ಕೇಕ್ ಕಟ್ ಮಲ್ಪುಲೆ ಎಲ್ಲೆಡ್ದು ಆ ಬುಲಿಪು ಕೇನೋಡ ಆಪುಂಡು ಸಂಘ ಗೊತ್ತ ನಿಯಮನೆ ಆದುಂಡು ಆಚರಣೆ ಮಲ್ಪುನವು ಒಂಜಿ ಕಡೆ ಆಚರಣೆ ಮಲ್ಪುನವು ನನೊಂಜಿ ಕಡೆ ಆತ್ಮಲೇನು ರೆಡಿ ಮಲ್ಪುನವು ಎಡ್ಡೆವು ಎಂಚಿನ ಕೇಂದರು ತಮ್ಮ ಗೀತೆ ಆದುಂಡು ದುಃಖದ ಮಿತ್ತು ಒಂತೆ ದಯೆ ತೋಜಿಪಲೆ ಕೇವಲ ನಿಖಿಲೆಗೆ ಏರ್ಲ ದಯೆ ಮಲ್ಪುಜಿರು ಐಕೆ ಇತ್ತೆ ಸಮಯ ಪ್ರಮಾಣ ಮಾಸ್ಟರ್ ಕರುಣ ಸಾಗರ ಅದು ಸ್ವಯಂನ ಮಿತ್ತು ಅಂಚೆನೆ ಬೇತೆ ಆತ್ಮದ ಪ್ರತಿ ಕರುಣೆ ಪಡೆ ಈತೆ ಇಂದುವೆ ತಮ್ಮ ಸ್ವರೂಪ ಲೈಟ್ ಮೈಟ್ ಆದು ಭಿನ್ನ ಭಿನ್ನ ಲೈಟ್ದ ಕಿರಣನು ಕೊಡ್ಲೆ ಅಪ್ರಾಪ್ತಿ ಆತ್ಮಲೆಗೆ ಪ್ರಾಪ್ತಿದ ಅಂಜಲಿದ ಕಿರಣನು ಕೊರ್ಲೆ ಎಡ್ಡ ವಿಷಯ ಸರ್ವ ಸಾಕ್ಷಾತ್ ಬಾಬಾ ಮೂರ್ತಿದ ಶ್ರೇಷ್ಠ ಆತ್ಮಲಿಗೆ ಸದಾ ಉಮ್ಮಂಗ ಉತ್ಸಾಹಡು ಉಪ್ಪುನಂಚಿನ ಬಾಬನ ಕೈತಲ್ದ ಆತ್ಮಲಿಗೆ ಸದಾ ಸರ್ವ ಹೆಜ್ಜೆನು ಬಾಬನ ಸಮಾನ ದೀಪನಂಚಿನ ಜೋಕ್ಲಿಗೆ 4 ಕಡೆತ ಬ್ರಾಹ್ಮಣ ಜನ್ಮದ ಶುಭಾಶಯಗೂ ಪಾತ್ರಾಪನಂಚಿನ ಜೋಕ್ಲಿಗೆ ಸದಾ ಏಕಾಗ್ರತೆದ ಶಕ್ತಿ ಸಂಪನ್ನ ಆತ್ಮಲಿಗೆ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಪದಮ ಗುಣ ಜನ್ಮ ದಿನತ ಶುಭಾಶಯಲು ಒಕ್ಕ ನಮಸ್ತೆ ಪ್ರಿಯ ವ್ಯಕ್ತ ಬಾಪ್ತಾದ ತಮ್ಮ ಅಸ್ತೋರ್ದು ಶಿವಧ್ವಜ ರಾಪಾಯರು ಅಂಚನೆ ಮಾತೆರೆಗಳ ಅಭಿನಂದನೆಯನ್ನು ಪಂಡೆರು ಇನಿತ ದಿನ ಮಾತೆಲ್ಲ ತಮ್ಮ ಜನ್ಮ ದಿನದ ಶುಭಾಶಯನು ಕೊಡ್ದು ಅಂಚನೆ ದೆತ್ತೊಂದು ಧ್ವಜನು ರಾಪಾಯರು ಅಂಡ ಆ ದಿನ ಬೇಗನೆ ಕನವಡು ಓ ವಿಶ್ವದ ಗ್ಲೋಬ್ ಮಿತ್ತು ಸರ್ವ ಆತ್ಮದು ಒಂದು ನಿಖಲ ಮಾತೆಲ್ಲ ಮೋಡೆಡು ಬಾಬಾನು ತೂಪುನಂಚಿನ ಸ್ಥೂಲ ಬಾವುಟಂತೂ ನಿಮಿತ್ತ ಮಾತ್ರ ಅಂಡ ಒಂಜೊಂಜಿ ಬಾಲ್ಯದ ಮೊನೆ ಬಾಬಾನ ಚಿತ್ರ ತೋಜಿಪವಡು ಇಂಚಿನ ಬಾವುಟ ರಾವುಡು ಆ ದಿನ ಮಸ್ತು ಬೇಗ ಕನವಡು ವರದಾನ ಹದ್ದದ ರಾಯಲು ಇಚ್ಚಿರ್ದು ಮುಕ್ತಾದುಲ್ಲರ ಸೇವೆ ಮಲ್ಪುನಂಚಿನ ನಿಸ್ವಾರ್ಥ ಸೇವಾಧಾರಿ ಭವ ಎಂಚ ಬ್ರಹ್ಮ ಬಾಬಾ ಕರ್ಮದ ಬಂಧನೊಡ್ದು ಮುಕ್ತ ನ್ಯಾಯ ಆಪುನೆಟ್ಟು ಪ್ರತ್ಯಕ್ಷ ಪ್ರಮಾಣ ಕೊಡ್ತೇರು ಸೇವೆದ ಸ್ನೇಹದ ವಿನಃ ಬೇತೆ ಹೂವೇ ಬಂಧನ ವಿಜ್ಜೆ ಸೇವೆಡಿ ಎಂಚಿನ ಹದ್ದದ ರಾಯಲು ಇಚ್ಚೆಲುಪ್ಪುಂಡು ಅವು ಸಹ ಲೆಕ್ಕಾಚಾರದ ಬಂಧನೊಡು ಬಂಧಿತಾದುಂಡು ಸತ್ಯ ಸೇವಾಧಾರಿ ಈ ಲೆಕ್ಕಾಚಾರ ಹೊಡೆದಲ ಸಹ ಮುಕ್ತಾದುಪ್ಪಿರು ಎಂಚ ದೇಹದ ಬಂಧನ ದೇಹದ ಸಂಬಂಧದ ಬಂಧನವಾದುಂಡು ಅವೇ ರೀತಿ ಸೇವೆಯ ಸ್ವಾರ್ಥ ಇದು ಸಹ ಬಂಧನವಾದುಂಡು ಈ ಬಂಧನೊಡ್ದು ಅಂಚನೆ ರಾಯಲ್ ಲೆಕ್ಕಾಚಾರೊಡ್ದು ಸಹ ಮುಕ್ತ ನಿಸ್ವಾರ್ಥ ಸೇವಾಧಾರಿಯಾಲೆ ಸ್ಲೋಗನ್ ವಾಯ್ದೆನು ಪಾಯ್ಲ್ಡ್ ದಿವಚ್ಚಿ ಫೈನಲ್ ಮಲ್ಪುಲೆ ಅಂಚನೆ ಟೊಜ್ಪವಲೆ ಸೂಚನೆ ಆದುಂಡು ಇನಿ ತಿಂಗೊಳ್ದ ಮೂಜಿನೆ ಐತಾರಾದುಂಡು ಮಾತೆರ್ಲ ಸಂಘಟನೆಡು ಬಯ್ಯಡು ಆಜು ಮುಪ್ಪೊರ್ದು 7:30 ಗಂಟೆ ಮುಟ್ಟಲ ಅಂತಾರಾಷ್ಟ್ರೀಯ ಯೋಗುಡು ಒಟ್ಟಿಗೆ ಸೇರಿದು ವಿಶೇಷ ಮೂಲವತನದ ಆಳವಾಯಿನ ಶಾಂತಿದ ಅನುಭವ ಮಲ್ಪುಲೆ ಮನಸ್ಸು ಬುದ್ಧಿನ ಏಕಾಗ್ರ ಮಲ್ಪುಲೆ ಜ್ವಾಲ ಸ್ವರೂಪಡು ಸ್ಥಿತಾಲೆ ಸಂಪನ್ನತೆ ಅಂಚನೆ ಸಂಪೂರ್ಣತೆದ ಅನುಭವ ಮಲ್ಪುಲೆ ಅಚ್ಚ ಓಂ ಶಾಂತಿ.